ಯೇಸು ದೇವರನ ನಾಮಡು ಮಾತೆರೆಗ್ಲ ಪ್ರೀತಿ ಬೊಕ್ಕ ಆಧಾರದ ಸೊಮ್ಮೆಲು ಮತ್ತಾಯ ಬರೆತ 23ನೇ ಸಂಧಿ ವಾಕ್ಯಲು 27-32. ಅಯ್ಯೋ ಕಪಟಿಲಾಯ್ ಶಾಸ್ತ್ರಿಲೇ ಪರಿಸಾಯರೆ ನಿಕುಲು ಸುನ್ನ ಕೊರ್ತಿ ಸಮಾಧಿದ ಲೆಕ್ಕ ಉಳ್ಳಾರು. ಆ ಸಮಾಧಿ ಪಿದಾಡಿದು ಬಾರಿ ಪೊರ್ಲು ತೋಜುಂಡು. ಅಂಡ ಹುಲೈ ತೂಂಡ ಸೈತಿನಕ್ಲಿನ ಎಲ್ಲುಡುದಿಲ್ಲ ಮಾತ ಗಲೀಜಿಡಿದಿಲ್ಲ ದಿಂದಿಜುಂಡುಪುಂಡು. ಅಂಚನೆ ನಿಕುಲ್ಲ ಪಿದಾಯಿ ಜನಕುಲೆಗ್ ನೀತಿವಂತರ ಲೆಕ್ಕ ತೋಜಾನುವರು ಸರಿ ಉಲೈ ಕಪೋಡ್ ಹೊಡೆದಿಲ್ಲ ಅನ್ಯಾಯ ಹಿಡ್ದಿಲ್ಲ ದಿಂಜಿ ನಾದು ಲಕ್ಕುಲ್ಲಾರು. ಅಯ್ಯೋ ಕಪಟಿಲಾಯ್ ಶಾಸ್ತ್ರಿಲೇ ಪರಿಸಾಯರೆ ನಿಕುಲು ಪ್ರವಾದಿಲೆ ಸಮಾಧಿಲೆನ ಕಟ್ಟದು ನೀತಿವಂತರ ಗೋರಿಲೆನ ಸಿಂಗಾರ ಮಲ್ತದು ಎಂಕುಲು ಎಂಕಲ್ನ ಹಿರಿಯರೆ ಕಾಲೊಡು ಇತ್ತಿದುಡುವ ಪ್ರವಾದಿಲೆ ನೆತ್ತೆರಡು ಪಾಲುದಾರರು ಆತ್ವಾಯ ಪನ್ಪರ್. ಅಂಚಾಂಡ ನಿಕುಲು ಪ್ರವಾದಿಲೆನು ಕಿರಿ ನಕಲೆ ಜೋಕುಲೆ ಪಂದು ನಿಕ್ಲೆಗ್ ನಿಕ್ಲೆ ಸಾಕ್ಷಿ ಆದುಳ್ಳರು. ಎಡ್ಡೆ ನಿಕಲ್ನ ಹಿರಿಯರ ಪಾಪದ ಹಲತೆಯನ್ನು ಪೂರ್ತಿ ಮಲ್ಪಲೆ. ಆಮೇನ್. ಪ್ರಿಯರೇ, ಯೇಸು ದೇವರು ಮೂಜಿ ದಿನಾಡ್ದು ಎಂಕ್ಲೆಗ್ ಒಂಜೇ ನಮೂನದ ವಾಕ್ಯಗಳನ್ನು ಕೊರೊಂದುಲ್ಲೇರು ತೆರಿಪಾವುದುಲ್ಲೇರು ಪಂಡ ಎಂಕ್ಲನ ಉಲೈದ ಬೊಕ್ಕ ಪಿದಾಯ್ದ ಪರಿಸ್ಥಿತಿ ಎಂಚ ಉಂಡು ಪಂಡು. ಪ್ರಿಯರೇ, ಎಂಕ್ಲು ಏತೋ ಕೋರಿಲು ತೂತ ಸಮಾಧಿಲು ತೂತ ಪ್ರತ್ಯೇಕವಾದ ಏತು ಜನ ತಾಜ್ ಮಹಲ್ ತೂತೆರಂದು ಗೊತ್ತಿಜಿ ಯಾಂಗ್ ತೂತೆ ಅವು ಪಿದಾಡಿದು ಏತು ಎಡ್ಡ ಸೋಕುಡು ಮಾರ್ಬಲಡದು ಕಟ್ಟಿದೇರು ಪಂಡ ಇಡೀ ಲೋಕದ ಅದ್ಭುತಾಡು ಅವಲ ಒಂಜಿಂದು ಉಲ್ಲೇಖ ಮಲ್ತದೇರು. ಅಂಡ ಪ್ರಿಯರ ಏರಾಂಡಲ ಒಂಜಿ ಸರ್ತಿ ಆಂಡಲ ನೆನ್ನಿದರ ಈ ಪಿದಾಯಿದ ಈತು ಎಡ್ಡೆ ತೋಜಿನ ಒಂದೇಟು ಉಲ ಎಂಚ ಉಪ್ಪುಂದು. ಪ್ರಿಯರೇ, ಒಂದೇನೆ ಯೇಸು ದೇವರ ಎಂಕ್ಲೆಗ್ ವಾಕ್ಯದ ಮುಖಾಂತರ ತೆರಿಪಾಂದುಲ್ಲೇರು ಪಂಡ ಯಾನು ಪಿದಾಯಿ ಎಡ್ಡೆ ತೋಜರ ಉಪ್ಪೆ ಅಂಡ ಎನ್ನ ಉಲೈದ ಪರಿಸ್ಥಿತಿ ಏರೆ ಗೊತ್ತಾಪುಂಡು. ಪ್ರಿಯರೇ, ಅವೇನು ಗೊತ್ತ ಓಡಾಂಡ ತೆರಿ ಓಡಾಂಡ ಪ್ರತಿದಿನಲ ಯಾನು ಶುಭ ಸಂದೇಶನು ಕೇನೊಂದು ಉಪ್ಪೋಡು ಬೊಕ್ಕ ಅವೆತ ಓದುನ ವಾಕ್ಯಲನ ಧ್ಯಾನ ಮಲ್ಪೋಡು. ಆ ಧ್ಯಾನ ಮಲ್ಪುನಾಗ ಎಂಕಲ್ನ ಪರಿಸ್ಥಿತಿ ಅರ್ಥ ಆಪುಂಡು. ಬೊಕ್ಕ ಪ್ರಿಯರೇ, ಪ್ರತಿದಿನ ಎಂಕಲ್ನ ಕೇಳ್ನ ಆ ದೇವರ ಸಂದೇಶನ ಒಂದು ಪರಿಚಯರೆಗ್ ವಾ ಶಾಸ್ತ್ರಿಲೆಗ್ ಅವು ಬೊಕ್ಕ ಯೇಸು ಅಪ್ಪಗ ಇತ್ತಿನ ಪಲೆಗ್ ಪಂಡು ಎಂಕಲ್ ದೆತೊಂಡ ಸತ್ಯ ಮನ್ಪೇನು ಜನ್ಮಗ್ ಎಂಕಲ್ನ ಜೀವನಡ್ ಬದಲಾವಣೆ ಆಪುನೆನೆ ಇಜ್ಜಿ ಅಂಡ ಎಂಕಲ್ನ ಮಾತೆರಡ್ಲ ಮಸ್ತ್ ಎಡ್ಡೆ ಇತ್ತಿಲೆಕ್ಕನೆ ಮಾಸ್ಕ್ ಪಾಡ್ದು ಪಾಪದ ಜೀವನಡವೇ ಉಪ್ಪ. ಅಂಚಾದ ಪ್ರಿಯರೇ, ನಿಜವಾದ ಕ್ರೈಸ್ತ ವಿಶ್ವಾಸಿ ಆಯನ ತುಂಡ ಏಪಲ ಆಯೆ ಪರಿಶುದ್ಧ ಜೀವನಡೆ ಜೀವಿಪರೆ ಪ್ರಯತ್ನ ಮಲ್ತೊಂದೇ ಉಪ್ಪೆ. ಬೊಕ್ಕ ಒಂದು ಏರೆನಲ ಜ್ಞಾನ ಬೊಕ್ಕ ಬಲಟ್ ಆಪಿನ ಅತ್ತು ಅವು ಏರು ಶುಭ ಸಂದೇಶದ ಮುಖಾಂತರ ವಿಶ್ವಾಸಡ್ ಹೊಸ ಜನ್ಮ ದೆತ್ತೊಂದು ಏರು ಉಪ್ಪೆನ ಅಪ್ಪಗ ಆಯನ ಉಲಾಯಿ ಉಪ್ಪುನ ಆ ಪವಿತ್ರಾತ್ಮ ದೇವರೇ ಈ ಕಾರ್ಯವನ್ನು ಮಲ್ತೊಂದೇ ಉಪ್ಪೇರು. ಸೊಮ್ಮೆಲು